ಗುಡ್ ಮಾರ್ನಿಂಗ್ ಮಾತಿರಿಗಳ ನಮ್ಮ ಇನ್ನಿಲ್ಲ ಅಕ್ಕನ ಒಂಚೂರು ಲೇಟ್ ಆಂಡವಿ ಟೈಮ್ 10 ಗಂಟೆ ಆಂಡು ದಾದಾ ಸೊ ಗುಡ್ ಮಾರ್ನಿಂಗ್ ಮಾತಿರಿಗಳ ಸೊ ಇನ್ನು ಎಂಕುಲ್ಲ ಲೇಟ್ ಲಕ್ಕಿನಿ ಅಲ್ಲ ಕೋಡೆ ಇದು ಕ್ರಿಕೆಟ್ ಮಾತು ಇತ್ತನದ ಮಗನ ಅಂಚ ಮ್ಯಾಚ್ ಮತ್ತು ಸೊ ಅವಳು ಇತ್ತಾನ ಅಂಚ ಅದು ಕೊಡೆ ರಾತ್ರಿ ಎಲ್ಲ ಚೊಪ್ಪನ ಮತ್ತು ಲೇಟ್ ಆತನ ಸೊ ಹಸ್ಬೆಂಡ್ ಮನೆಯಾಗ ಲೇಟ್ ಆರಿಗೆ ಇಂಚಿನಪ್ಪ ಬೇಲೆ ಮಾತು ಇತ್ತನಕನ ಗ್ರೌಂಡಿಗೆ ಪೂರ ಸೊ ಅಂಚ ಲೇಟ್ ಜೇದಿನಿ ಸೊ ಲೇಟ್ ಲಕ್ಕಿನಿ ಸೊ ಅಂಚ ನೀನು ತಿಂಡಿಲ್ಲ ದಾಲ ಮಂದಿಜ್ಜಿ ಮುಕ್ಕಲು ದೀಪನ ಬತ್ತೀರು ದೀಪಲು ಬರೋಣ ಅಂಚ ದೀಪನ ಕಡಪದೆ ಹೋಟೆಲಿಗೆ ತಿಂಡ್ರಕನ ದಾದಂಡ್ರ ನಂದು ಚಾ ದೀತೆ ಒಂಜಿ ಚಾ ಬರಡುತ್ತೆ ದಾದ ತಿಂಡಿ ಕನ್ಪೆಂದು ಗೊತ್ತಿಜ್ಜಿ ದಾಲ ಪುರ್ತಿ ಎಂಕುಲೆ ಬಂದು ಎಂದಿನಿ ಕುಲ್ಲ ಬರ್ತಿರತ್ತ ಸೊ ಅಕಲಿಗೆ ಚಾ ಮಂತ್ ಕೊರೋನ ಖಾಲಿ ಚಾ ಇದ್ದೆ ತಿಂಡಿ ಕಡಪದೆ ಓಕೆ ಸೊ ತೂಕ ಹಿಂತ ಒಂಜಿ ಡೇ ಇಂಚ ಪೋಪುಂಡು ಬಂದು ಸೊ ಲೇಟ್ ಬಾಜನ ಮತ್ತು ರಾಶಿ ಬೂದು ನನ್ನ ಬೇಲೆ ಉಂಟು ಅಂಚ ವರುಣನಿಲ್ಲಿ ತುಪ್ಪ ವರುಣನ್ನೇನು ಬಿಸಿ ಬಲ್ಲೆಪ್ಪು ಬಾ ನೆನ್ನೆ ಕನ್ಪೇರನ್ನೇ ಇತ್ತೆ ಕೂಚಿಗನಮ್ಮ ವರುಣನ್ನೆಂತೇಳಿ ಇಂಥ ವ್ಲಾಗ್ ಇಡು ನಿನ್ನ ಒಂದು ಆ್ಯಡ್ ಅಂತಿದ್ದೆ ನಮಸ್ತೆ ನಮಸ್ತೆ ಅನ್ನೆರಿಗೆ ಫುಲ್ಲು ಬಿಸಿ ಮುರ ನಿರ್ದಿಂಚ ಓಲಿ ಮಮ್ಮಿ ಸೆಲ್ಫಿ ಅನಿಕನಾ ಅಂದಿ ಚೋನಿ ಚೋನಿ ಅಕ್ಕ ಹಾಕಿದ್ದೀರ ಮಿತ್ತು ಪೋಯರ ತಿರ್ತು ನೆರಡು ಬರಲು ಒಂದು ಇತ್ತೇವೆ ಓಯ್ ಹಲೋ ಮೇಡಮ್ ಲಕ್ಕ ಚಾ ಪರ್ಬಲ ತಿಂಡ್ರಕಂತೀರ ಚೌಲಿ ಹಾಕೊಂಡು ಬಾಕ ಬೇಗ ಕೂಲ್ ದೇಕಿದ್ರು ಚಾ ಪರ್ಬಲ ತಿಂಬಲ ರಪ್ಪ ರಪ್ಪ ಸೊ ಮ್ಯಾಚಿದ ನೆಕ್ಸ್ಟ್ ಡೇ ಮಕ್ಕಳು ಫುಲ್ ರೆಸ್ಟ್ ರಜೆ ಮಂದಿರು ಇನಿ ಅಲ್ಲಿ ಬೇಲೆಗೆ ಬರ ಅಂಚ ಸೊ ಹಸ್ಬೆಂಡ್ ಅದನ್ನು ಪಾತ್ರೆ ಎಂಚಿನ ಉಂಡಿಗೆ ಅಂಚ ಕಾಂಡೆ ನಮಗೆ ಕೊಂಚ ಬಿನ್ನಿರು ಬೈದಿರು ಮಕ್ಕಳು ಸೊ ಅಂಚ ತಿಂಡಿಲ್ಲ ಏನು ಮಂತಿತ್ತಜಿ ನಮಕ್ಕೆ ದಾದಂಡೆಲ್ಲ ಇತ್ತು ತೂಕ ಬಂದು ಇತ್ತು ಹಸ್ಬೆಂಡ್ಲ ಕಾಂಡೆ ಬೇಗ ಪೋತಿರು ಸೊ ನಮಕ್ಕೆ ಬಂದು ಬಾಕ ಮಕ್ಕಳು ಬತ್ತಿನ ತೋದು ದಾದಂಡಲ್ಲ ಒಂಜಿ ಕನ ಬಂದು ದೀಪನ ಕಡಪೆ ಆಯಿ ತಿಂಡಿ ಪಲಾವ್ ಪತ್ತೊಂದು ಬೈದೆ ಅಂಚ ಚಾಪರ್ ಒಂದಲ್ಲ ತೂಕ ചേരല്ലേ ಮೇಡನೆ ಬಂತೀನು ಆಕ್ಚುಲಿ ಲಾಂಚಿಂಗ್ ಎಸಿ ಲಾಂಚಿಂಗ್ ಪಲಾವೆ ಕಂಚಿನ ತಿನ್ನಿಯ ತಿನ್ನು ಮಾರೆ ತಿನ್ನು ಪಲಾವ್ ಕಂಚಿ ಬಗ್ಗೆ ಎಂಚಿನ ಎಂತ ಕೂಡ ಮುಂದಕ್ಕೆ ಮಲ್ಲ ಸೌಂಡ್ ಗೀಚ್ ಬರಲಿ ಪತ್ತು ಕೈ ಬಾರ್ದು ಒಂದು ಬೋಡ ಪ್ಲೇಟ್ ಬರ ಬೋಡ ಇದು ಬಿಡ್ಚಿ ಕೂಜಿ ಮಾಡಿ ಪ್ಲೇಟ್ ಒಂದು ಕಿಲೋ ತಿಕ್ಕೊಂಡು ತೆಕ್ಕೆರೆ ಮಾಡಿ ಅಂತ ಚಾಕು ತಿನ್ನು ಚಾಕು ಬೇರೆ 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 ಎಕ್ಸ್ಟ್ರಾ ಪಕ್ಕ
ಪಂಚು ಮತ್ತೊಂದು ಕಬಡ್ಡಿ ಲಕ್ಷ್ಮೀ ಶರ್ಮ ಕೂಡ ಡ್ರೆಸ್ ಯಾಕೆ ಆಯ್ತು ಸಾರಿ ಎತ್ತೆ ಮ್ಯಾಚ್ ಅಂತ ಇತ್ಯಾದಿ ಒಳ್ಳೆ ಪ್ಲೇಟ್ ಇಡೆ ಬಾಡೋ ಅದು ಸಂಧ್ಯಾ ಕಡೆ ಬತ್ತೆ ಪಲಾವ್ ಕೊರಿಯರು ತಿಂಡೆ ಚಾ ಕೊರಿಯರು ಪರಿಯ ಖುಷಿಯಾಡು अरुण నీకు స్పూన్ పడదు ఇప్పుడు అయ్యా తిన్నే ये नो में आता है నీకు జాని జది బుగు ये తుమ్మలే పకోడా తో ಬೇಗ ತಿನ್ಲೆಕ್ಕೋ ಬೇತೆ ಕನ್ನಡ ಕನ್ನಡಿಗೆ ತಿಂದೆ ಅಂತಲ್ಲ ಪಲಾವ್ ತಿಂದಲ್ಲ ತಿಂದ್ಯಾ ಖುಷಿಯಾಡು ದಿತ್ಯ ಚಾ ಕೇಂದಲ್ಲ ಪರಿಯಲ್ಲ ದಿತ್ಯ ಖುಷಿಯಾಡು ವರುಣ್ ಎಡಿಟಿಂಗ್ ಡೆ ಬಿಸಿ ಇಲ್ಲಿ ದಿತ್ಯ ವರುಣ ಪಲಾವ್ ಕೇಂದಲ್ಲ ತಿಂದಲ್ಲ ಖುಷಿಯಾಡು ನಮ್ಮ ಪ್ರೋಗ್ರಾಮ್ ಬೈಕಿಗೆ ಧನ್ಯವಾದಗಳ ಅಭಿನಂದನೆ ಧನ್ಯವಾದ ಅಭಿನಂದನೆ ನಮ್ಮ ಟೀಮ್ ಅಭಿನಂದನೆ ಅಭಿನಂದನೆ ನಮ್ಮ ತಂಡಕ್ಕೆ ಪ್ರೋತ್ಸಾಹ ಕೊಟ್ಟಕ್ಕೆ ಧನ್ಯವಾದ ನಿಮ್ಮ ಪ್ರೋತ್ಸಾಹ ಸದಾ ಇರಲಿ ಧನ್ಯವಾದಗಳು ಅಭಿನಂದನೆಗಳು ದಪ್ಪು ಮೆದ್ದ ದಪ್ಪು ಮೆಚ್ಚೂರು ದಪ್ಪು ಹಿಂಗೆ ಆತು ಗೊಚ್ಚು ಮಾರೆ ಅಜಾಗ ಬರ್ತದೆ ಪೂರಿ ಬಾಜಿ ಕನ್ನಡ ಪೂರಿ ಬಾಜಿಲ್ಲ ಅವು ಇಜ್ಜಿ ಎಣ್ಣೆ ಇದು ಉಂಡ ವಿಜಯಪುರ ಪಾಡು ಪಾಡು ಅವಿಗೆ ಕೂತ್ ಮಾಡ್ತಾರೆ ಜಗ್ ಬೈಟ್ ಮಾಡಿ ಜಾಗ ಬಾಡ್ನ ಖುಷಿಯಾಗಿ ನೀಕು ಪಲಾವ್ ಬೋರ್ಡ್ ಬಂದೆ ಕೊಡಲ ಮಾಡಿ ಖುಷಿಯಾಡು ಸಾವು ಮಾರ ಲಿಂಕ್ ಬಾತು ಯಾ ಅಲ್ಲ ನೀಕು ಯಾವ ಬಂದೆ ಖುಷಿಯಾಡು ಇದಾರೆ ಬಂದೆ ಎನ್ಯಾ ಚೂರೆ आपको सारे फूल दिल ले बाबा फूल दिल ले మనం చావుండా चावड़ा हाँ या दी बोल पूरा दीपे याव जगह ವಿದ್ಯಾ ವಿದ್ಯಾ ಇಲ್ಲಿ ವಿದ್ಯಾ చాలా వరం లేదు చాలా వరం ఛాయాజీ ಕಪಲಕ ಜಗ್ಗು ಬೋಡದ ಸಾಬಡದ ರೋಜಾ ರೋಜಾ ರಾಕೆಟ್ ಫುಲ್ಲ ರೋಜಾ ಅಸ್ಸ ಉಸ್ಸ ಸದ್ಯಕ್ಕ ಗೊತ್ತಲ್ಲ ಮೊನ್ನೆ ಹೋಗ್ತೇನೆ ಗೊತ್ತು ನನಗೆ ಗೊತ್ತಿಲ್ಲ ಈಗ ನನಗೆ ಗಾಡಿ ಇಲ್ಲ ಈಗ ನಾನು ಬಿಟ್ಟೆಗೆ ಭಯಂಕರ ಚಾತ ಮತ್ತೆ ಅಪ್ಪ ತಿಂದ್ರೆ ತಿನ್ನಲಿ ದೋಸೆ ತಿಂದ್ರೆ ತಿನ್ನಲಿ ನೆನ್ನೆ ತಿನ್ನಲಿ ini bal kupan dan dek dip
ಅದ್ರ ಗೌತಮಣ್ಣ ಬರ್ತೀರಿ ಒಂದು ಚಾ ಕೊಡಿಯರಿ ಖುಷಿ ನಾನೊಂದು ಚಾ ಬೋರ್ಡ್ ಪಂಡ ಮಂಡೆ ಬಾಳುತ್ತೆ ಗಂಟೆ ಚಾಲ ಒಂದು ಚಾ ಬರೀ ರೆಟ್ಟೆ ఉండదు పోలే వండిరు ఖుషి సురత్ వెళ్ళిపోతారు ಹಲೋ ಹಲೋ ಎನ್ನಂದೆ ಮಕ್ಕಳು ಬತ್ತೀನಿ ಎಂಕ್ಲ ಗೊತ್ತಿತ್ತಿಜಿ ಅಂಚ ಕೋಡೆ ಪೂರಕ್ಲು ಮ್ಯಾಚ್ದ ಪೂರ ವಿಸಿಟ್ ಇರತ್ತ ಇತ್ತಿರದ ಅಂಚದು ಇನಿ ಪೂರ ರಜೆಗೆ ಅಂಚದು ದಾತನ ಕೊರ್ರೆ ಬತ್ತಿನಕಲು ನನ್ನ ಚಾಪರಿ ಒನಸದೆ ಪೋಪೇರು ಒನಸು ಬಿಲ್ಲೇರು ಅದು ಹಸ್ಬೆಂಡ್ಲ ಅಂದು ಮೀನು ಪತ್ತೊಂದು ಬೈದೇರು ಐಟ್ ಎಟ್ಟಿಂಡು ಬಂಗುಡೆ ಉಂಡು ಬಕ್ಕಿಂಚಿನ ಜೆಂಜಿ ಉಂಡು ಸೊ ಅಕ್ಲಿಗೆ ಬಂಗುಡೆ ಮನ್ಕೊಡಿಗೆ ಕಜ್ಜಿಪ್ಪು ಅಂಚ ಬಂಗುಡೆ ಉಂಡು ಎಟ್ಟಿ ಮನ್ಪುನ ಬಸ್ಸಲ್ಲೇ ಪುರ ಪತ್ತೊಂದು ಬೈದೇರು ಐಕ್ ಬೆರಕ್ಕೆ ಅಂಚೆನೆ ಗುಜ್ಜೆಲ್ಲ ಇತ್ತುಂಡು ಗುಜ್ಜೆ ಉಂಡು ಗುಜ್ಜೆ ಎಟ್ಟಿಗೂ ಗುಜ್ಜೆ ಬರ ಬಂದು ಬೆರಕ್ಕೆ ಬರೋ ಕಾಂಬಿನೇಷನ್ ಪೂರ ಸೋಪು ಪತ್ತೊಂದು ಬೈದೇವು ಒಂದು ಬಸ್ಸಲ್ಲೇ ಒಂದು ಅಂಚ ಮೀನುಂಡು ಸುಮಾರು ಎಟ್ಟಿ ಜಂಜಿ ಎಟ್ಟಿ ಪುರ ಮಲ್ಲ ಮಲ್ಲ ಇತ್ತು ಮಕ್ಕಳಿಗೆ ಎಟ್ಟಿ ಬೊಚ್ಚಿಗೆ ಎಟ್ಟಿ ಬಸಳೆ ಬೊಚ್ಚಿಗೆ ಜಂಜಿಲ ಬೊಚ್ಚಿಗೆ ಅಂಚ ಬಂಗುಡೆ ಉಂಡು ಬಂಗುಡೆ ಕಚ್ಚಿ ಕೊಂಡ್ರೆ ಒಕ್ಕ ಯಾನಿ ಎಂಕಲಿಗೆ ತಕ್ಕ ಬಂದು ಕಾಂಡು ತಿಂದ್ರೆ ಕಣ್ಣಾಗ ದೀಪದ ಕಂಡಿರತ್ತ ಮೀನು ಕಂಡು ವಾಯಿ ಬಂಗುಡೆ ಬತ್ತಂದು ಈತು ಬತ್ತಿತ್ತೆ ಅಂಚ ಒಂದು ಬಂಗುಡೆ ಫ್ರೈ ಮಾಡ್ತದೆ ನಿನ್ನೆ ರಸ ಮಾಡ್ತದೆ ಮಕ್ಕಳಿಗೆ ಒಂದು ಬೊಚ್ಚಿಗೆ ಜಂಜಿ ಅಂತ ಒಂದು ದೀಪ ಕ್ಯಾನ್ಸಲ್ ಸೊ ಬಂಗುಡೆ ಕಚ್ಚಿಪುಲ ಬಂಗುಡೆ ಫ್ರೈ ಇಲ್ಲ ಇನ್ನಿತ ಸ್ಪೆಷಲ್ ಒಂದು ಒಂತೆ ಬೇಳೆ ಉಂಡು ಮಸ್ತ್ ಬೇಳೆ ಉಂಡು ಇನಿ ಒಂತೆ ಸೊ ಅಕ್ಕುಲ್ಲ ಒನಸುಗುಲ್ಲರ ತಂಜೆ ರಪ್ಪನ ಟೈಮಿಗೆ ರಪ್ಪ ಮಂತ್ವೆ ಅದು ಬಕ್ಕ ಒಂಚೂರು ತಿಕ್ಕುವೆ ಪುರಾಯಿ ಬಕ್ಕ ಬಾಜನೆಲ್ಲ ರಾಶಿ ಉಂಡು ತೆಕ್ಕೆರೆ ಓಕೆ ನಾನು ಒಂತೆ ಪೊರ್ತು ಪುರ ರೆಡಿ ಮಾಡ್ತಿದ್ದು ರಪ್ಪ ರಪ್ಪ ತಿಕ್ಕುವೆ ಸೊ ಓಕೆ ಆತ್ನೆಟ್ಟ ಬಾಯ್ ಓಕೆ ಬಿನ್ನೇರು ಮತ್ತೆ ಪೋಯಿರು ಮುಕ್ಕಲು ದೀಪನಕ್ಕಲು ಪೋಯಿರು ಒನಸಾಂಡು ಸೊ ಮಸ್ತ್ ಒಂಚೂರು ಬಿಸಿ ಆಯೆ ಬಂಡ ಒಂಜಿ ಟೈಮ್ಗೆ ಒಂಜಿ ರೆಡಿ ಆವಡ ಕಜ್ಜಿತ್ ಮಾಡ ಅಂಚ ಅಕ್ಕಲು ಒನಸ್ ಮಂತದೆ ಪೋಯಿರು ಸೊ ಓಕೆ ವೀಡಿಯೋ ಮನ್ಪೆರ ಆಯ್ಚಿ ಬಕ್ಕ ಅಂಚ ಬಕ್ಕ ಐತ ಮಿಡ್ಲುಡು ಒಂಜಿ ಪಾರ್ಸೆಲ್ ಬತ್ತಡು ನಾನು ಒಂಜಿ ಆರ್ಡ್ರ್ ಮಂತಿದ್ದೆ ಒಂಜಿ ಡ್ರೆಸ್ಸೆಲ್ಲ ಒಂಜಿ ಸಾರಿಲ ಆರ್ಡ್ರ್ ಮಂತಿದ್ದೆ ಬಟ್ ನಿಂದು ಓ ಒಂದು ಹಿಂಗೆ ಗೊತ್ತಿದೆ ನೆಟ್ ಬರೀತಿದ್ದೀರಿ ಇಂಚ ಪಂಡ ತೊಂದರಲ್ಲ ಅಂಚ ಅಕ್ಕಲು ಬತ್ತಿನೇ ಎಡ್ಡೆ ಟೈಮ್ ಪಾಸ್ ಆಂಡ್ ಮಸ್ತ್ ಪಾತಿರೊಂದಿತ್ತೀರು ಕೋಡೆ ಮ್ಯಾಚ್ ಆತ ಸೊ ಇನಿ ಅಕ್ಕಲು ಫುಲ್ಲು ರಜೆ ಮಾತ ಬಿಸಿ ಇಂದು ರೆಸ್ಟ್ ಅಂಚ ಅದು ಅಕ್ಲು ಇಡೆ ಬತ್ತಿತ್ತೀರು ಸೊ ಬತ್ತಿನ ಅಕ್ಕಲು ಒನಸಾದು ಪೂರ ಪೋಯಿರು ಸೊ ಅಕ್ಲೆಗೆ ಹಸ್ಬೆಂಡ್ ಅಪ್ಪಂತೆ ಪಾತಿರ್ದು ಕುಲೊಂದು ಏನು ವೀಡಿಯೋ ಮಿಡ್ಲೆಡ್ ಮಂತಾರೆ ಪೋಯ್ಜು ಅಂಚ ಸೊ ಕೆಳಗೆ ನನಗೆ ಅನ್ಬಾಕ್ಸಿಂಗ್ ಮಾಡ್ತಿದ್ದರು ಈಗಲೆಡೆ ತೋರಿಸ್ಬೇಕು ಹೆಂಚೊಂಡು ಬಂದು ಸೊ ಮೊಬೈಲ್ ದಿಯರ್ ಸ್ಟ್ಯಾಂಡ್ ಬೋರ್ಡ್ ನೋಡ್ ನಾಡೋನು ಓಲ್ದಿತ್ತೆ ಅಂದಿದ್ದು ಓಕೆ ಒಂದು ನಿಮಿಷ ಸಾರಿಯ ಡ್ರೆಸ್ಸ ಬಂದು ಡಾಟರ್ ಇಟ್ಟು ಬೈಜಿ ನನ್ನ ಬರೋದಾದ್ರೆ ಸಾರಿ 1000 ತೆಗ್ತೇನೆ ಇಲ್ಲ 800 ಸಾರಿ ಸೊ ಇಂಚ ಒಂದು 3997 ಸಾರಿ ಆಫರ್ ಅದು 887ಗೆ ಇಂಕು ಬೈದು ಕೈ ಸೊ 3000 ಸಾರಿ ಆಗ್ತಾವೆ ಮಾತ್ರ ಒಂದು ಶಾಪ್ ಕಡಿಬಾರ್ದು ಒಂದು ಬ್ಲೌಸ್ ಜಸ್ಟ್ ಇಂಚ ಟೆಂಪಲ್ ಮತ್ತು ಫೋನಾಗ ವೇರ್ ಮಾಡ್ಕೊಳ್ಳಿ ಕೈಕೊಂಡು ತೊಂದು ಸೊ ಎರಡು ಆಲ್ರೆಡಿ ಸಾರೀಸ್ ಉಂಡು ದಯಪಣೆ ನಾನು ಆಲ್ರೆಡಿ ಸೇಲ್ ಮಂತೊಂದಿಲ್ಲ ಸಾರಿ ಐಟೆ ಉಂಟು ಬಟ್ ಎಂಕುದ ಅದರ ಒಂದು ಇಷ್ಟ ಉಂಟು ಒಂಜಿ ಐಕೆ ಒಂದು ಕಂತು ತರ್ಪಾಯಿ ಮುಟ್ಟಚ್ಚಿ ಸ್ಟ್ಯಾಂಡ್
ಬ್ಲೌಸ್ ಪೀಸ್ ಬಾಬಾ ಮುಟ್ಟೋಚಿ ಬಿಡ್ಲೆ ಸಾರಿ ತುಲೆ ಒಂದು ಕಲರ್ ಒಂಚೂರು ಆನಿಯನ್ ಪಿಂಕ್ ಕಲರ್ ಒಂದು ಬ್ಲೌಸ್ ಬರ್ಕೊಂಡು ಒಂದು ಪಲ್ಲುದ ಅಟ್ಯಾಚ್ ಬ್ಲೌಸ್ ಉಂಟು ಓಕೆ ಶೋಕುಂಡು ಟೆಂಪಲ್ ಮತ್ತೆ ಪೋನ ವೇರ್ ಮನ್ಪೋಲಿ ಬಂದು ಜಗತ್ತೊಂದು ಶೋಕುಂಟು ಸೀರೆ ಶೋಕೊಂಜಿ ಬ್ಲೌಸ್ ಪೋಲ್ದು ಬಕೊಂಜಿ ಅವಡೆಲ್ಲ ಪೋನದಿತ್ತು ಶೋಕುಂಡು ಸೊ ಓಕೆ ನಿಕಲ್ ಎಂಚಾತು ಎಂಜೊಂಡು ಬಂದೆ ಸಾರಿ ಒಂದು ಶೋಕೊಂಡೆ ಇಂಚೊಂಡು ಪಂದು ಒಂಜಿ ಕಮೆಂಟ್ ಉಂಟುಲವೆ ಶೋಕೊಂಡ ಬಂದು ತುಲೆ ಅಮ್ಮಲ ಬತ್ತಿರು ಮಾರೆ ಎನ್ನಂದಿನಿ ಸೊ ಪ್ರಸಾದನೆ ಅಲ್ಪ ದೇವರನ್ನ ಅಲ್ಪ ದೀಪರ ಚೋ ಅಲ್ಪ ಓಲಾಂಡಲ್ಲಿ ದೀಲೆ ಎನ್ನಡೆ ಬಿಡ್ಸಿತ್ತೆ ಅಲ್ಪ ಬರಲಿ ಸೊ ಅಮ್ಮ ಬತ್ತಿರು ಎಂಕನ ಕುಟುಂಬದ ಗೋಡೆ ಇದು ಅಗೆಲಿತ್ತಳು ಪೂಜೆ ಇತ್ತಳು ಸೊ ಅಂಚಾದ ಎಂಕ ಪೋಯರ ಇಜ್ಜಿ ಅಂಚಾರು ಇನಿ ಪ್ರಸಾದ ಪತ್ತೊಂದು ಬೈದಿರು ತುಲಿ ಗಾಲಿಗೆ ಸ್ಕ್ರೀನ್ ದಾದ ರಾಪಿಂಗ್ ಸೊ ಅಂಚಾರು ಪ್ರಸಾದ ಪತ್ತೊಂದು ಬತ್ತಿತ್ತೀರು ಅಂಚೆ ಅಲ್ಪಾರ್ದು ಒಂತೆ ಮುರಿಕಿನ ಒಂದು ಇಂಚಿನ ಉಪ್ಪಡಿಗೆ ಇದು ಏರೆ ಗೀತ್ ಕೊರಡಿತ್ತು ನಲ್ ಪೇರೆ ಕಾಂಡಲ್ಲ ಅಮ್ಮ ಉಪ್ಪಾಡು ಬತ್ತೊಂದು ಬೈದೇರಿ ಈತ್ ಉಪ್ಪಾಡು ಬತ್ತೊಂದು ಬೈದೇರಿ ಸೊ ಪ್ರಸಾದ ಒಂದು ಆತನ ಅಮ್ಮ ಇದೇ ಬತ್ತೊಂದು ಡ್ರಿಂಕ್ ಪೋಯರಾಯ್ತು ಅಂಚ ಅಮ್ಮ ಗಂಧ ಬತ್ತೊಂದು ಬತ್ತಿನ ಅಂತ ಸೊ ಇನ್ನು ಅಮ್ಮಲ ಬತ್ತೇರು ಅಂಚ ಸೊ ಅಮ್ಮ ಕಂದಿನ ಚಾಕ್ಲೇಟ್ ಪೂರ ತಿಂದು ದಿತ್ಯನ ಮೋನೆ ತುಲಿ ಐಸ್ ಕ್ರೀಮ್ ಪೂರ ಬತ್ತೊಂದು ಬತ್ತಿತ್ತೇರು ಓಕೆ ಇನ್ನಿತ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮನ್ಪುವೆ ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಇನ್ನಿತ ವೀಡಿಯೋ ಇಷ್ಟ ಒಂದು ಲೈಕ್ ಮನ್ಪ್ಲೆ ಅಂಚೆ ನೀರು ಮತ್ತು ಸಬ್ಸ್ಕ್ರೈಬ್ ಅಂದರ್ತು ಲೆಕ್ಲೆ ಬರೋ ಮಸ್ತ್ ಥ್ಯಾಂಕ್ಸ್ ನಿಕನ ಸಪೋರ್ಟ್ ಇಂಚೆನು ಪಾಡು ಬಾಯ್ ಬಾಯ್